ದೇವನಗರಿ ಪಂಥೆ ಪುಗರ್ತೆ ಪಡೆಯಿನ ಭಕ್ತಿದ ಬೋಡು ನಮ್ಮ ಸಿರಿನಾಡು. ಈ ಮಣ್ಣಡು ಆಚಾರ ಇಚಾರಲೆಗ್ ನಡಕೆ ನಡಾವಲಿಗೆ ತಾಲ ಕಮ್ಮಿಚ್ಚಿ ಕರುನಾಡ ಮುಗುಲಿಡು ಮೆನ್ಕುನ ತುಳುನಾಡ ಐಸಿರಿ ಅವು ಕಂಬುಲ ನಾಗರ ಕಂಠದ ಕೆಸರದ ಕಮ್ಮೆನ ಪರಡುನ ಕಲವುಂದು ಕಂಬುಲ ಕೊಂಬುದ ಸೊರಕು ಬಲಿಪುನ ಎರುಕುಲು ಒಂಜಿ ಮೇಟ ಅಂಡ ಮಂಜೊಟ್ಟಿ ಮಿತ್ತಿ ನಲಿಪುನ ಜನಕುಲು ಕುಡುಂಚಿ ಮೇಟಿ ತುಳುವ ಸಂಸ್ಕೃತಿದ ತಿರ್ಲಿ ಈ ಜನಪದ ಗೊಬ್ಬುದ ಪೊರ್ಲು ತುವೆರೆ ರಡ್ಡಿ ಕಣ್ಣಿಯಾವಂತೆ ತುಳುನಾಡ ಕಂಬುಲ ಅವು ಚಿರಕಾಲ ಒರಿಯಡಿ ನನದುಂಬುಲ. ಬಲ್ಲದ ಮಲೆ ವಿಭಾಗದ ಯಜಮಾನರುಗಳು ದಯದೀದಿ ಗಮನಿಸೋಡನ್ನ ದುಂಬುಗು ಸಂಕುಪೂಂಜ ಕರೆಟ್ಟಿ ಬಲ್ಲದ ಮಲ್ಲ ವಿಭಾಗಗಳು ಕೊಳಚೂರು ಕುಂಡೊಟ್ಟು ಸುಕುಮಾರ್ ಸೆಟ್ರನ್ನ ಒಂಜನೇ ನಂಬರ್ ದೇರ್ಲು ಅಂಚನೆ ದೇವ್ ಪೂಂಜ ಕರೆಟ್ಟಿ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೊಟ್ಟೆ ಬಲ್ಲದ ಮಲ್ಲ ವಿಭಾಗದ 2ನೇ ನಂಬರ್ ದೇರ್ಲು ಕರೆಗೆ ಚಪ್ಪಡನ್ನ ತಿರುವೇಲ್ ಗುತ್ತದ ಕಂಬುಲ ಭಾರಿ ಪೊರ್ಲು ತಿರ್ರದ ಕಂಬುಲನ್ನ ಆಯ್ನದು ಬೇಗ ಭಾರಿ ಪೊರ್ಲು ಮುಗಿಪಡು ಆ ಸಾಲಡು ಉಂತಲೆ ಆ ಕೆರೆ ಬಲ್ಲಿ ಅನ್ನ ಕೊರ್ತುಗು ಸರಿಯಾದ ಕಂಬುಲ ನಮ್ಗೆ ಬಿಡೋಣ ಸಾಲಡು ಅಂತ ಯಾರಿಗೇನ ಕೊಂಬುದಾರಿ ತಾನೇ ಜೈದಾರ ಲಕ್ಕಲನ್ನ ಉರಿಪುಗತ್ತೆ ಬ್ಯಾಂಡ್ ವಾಲಗದಕ್ಲು ಒಳ್ಳೆಯರ್ಗೆ ಅನ್ನ ಬೊಟ್ಟೆರು ಸುರುಮನ್ ಕೊಡು ಚೆಂಡೆ ದಕ್ಕಲು ಅನ್ನ ನಿಕಲ್ನ ರಡ್ಡಿ ಪೆಟ್ಟು ಬೂರೋಡು ಚೆಂಡೆದ ಆ ಕದಿನದ ಕುಟ್ಟಿ ಒಲೆರಿ ಅನ್ನ ಗರ್ನಲ್ದ ಶಬ್ದ ಕೆಬಿಕ ಹಾಕೊಡನ್ನ ಒಣಕೆ ಕಾಯ್ಪುಲ್ಲೆ ಅಲ್ಪ ಮಂಜೊಟ್ಟಿಡಿ ಏರ್ಲ ಉಂಟರೆ ಬಲ್ಲೆನ್ನ ದಯದೀದು ಉಂಟರೆ ಬಲ್ಲಿ ಎರುಕುಲು ಪೋಡಿವಾ ದಯದೀದು ಉಂಟೋ ಚೆನ್ನ ಅನ್ನ ಬಲ್ಲು ಪಗರ್ಲೆ ನಾಯರು ಕೊರ್ಲೆ ಅಲ್ಲ ಬಿಡ್ತರಿಯೇ ಓಕೆದ ಕಂಬುಲ ಅಭಿಮಾನಿಲೆ ತಿರುವೇಲು ಗುತ್ತದ ಕಂಬುಲದ ಸ್ಥಾಪಕರು ಐನಂಚಿನ ತಿರುವೇಲ್ ಗುತ್ತದ ಮುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರ್ಕಾರ್ ಮೇಡಿ ಶ್ರೀಯುತ ಮಿಥುನ್ ರೈ ಯುವ ಕಾಂಗ್ರೆಸ್ ಜಿಲ್ಲಾ ಅಧ್ಯಕ್ಷರು ಮೇರ್ನ ಗೌರವದ ಗುರ್ಕಾರ್ ಮೇಡಿ ವಾಮಂಚೂರು ತಿರುವೈಲು ಶ್ರೀ ಅಮೃತೇಶ್ವರ ದೇವಸ್ಥಾನದ ಎದುರು ಮರ್ಗೆಲ್ಡಿ ತಿರುವೇಲ್ ಗುತ್ತದ ಕಂಡೋಡು ತುಳುನಾಡ ಪುರಪ್ಪುದ ಜಾನಪದ ಗೊಬ್ಬುಲೆಡಿ ಇತಿಹಾಸ ಪ್ರಸಿದ್ಧವಾಯಿನೆಂಚಿನ ಸಂಕುಪೂಂಚ ದೇವಪೂಂಚ ಜೋಡು ಕರೆ ಕಂಬುಲ ಉಂದುವೆ ಬರ್ಪಿನ 14 ತಾರೀಕು ಶನಿವಾರ ದಾನಿ ನಡಪೆರೆಗುಂಟು ಗಣ್ಯಾತಿ ಗಣ್ಯರ್ನ ಸಮಕ್ಷ ಮಾಡು ವಿಶೇಷ ಆಹ್ವಾನಿತರಾದ ತುಳುನಾಡ ಪೆರ್ಮೆದ ಮಗೆ ಚಲನಚಿತ್ರ ನಟೆ ಸುನಿಲ್ ಶೆಟ್ಟಿಲ ಈ ಲೇಸಿಗೆ ರಂಗು ದಿಂಚಾಯರ ಬರಂದುಲ್ಲೇರಿ ನಿಕುಲು ಬರೋಡಕ್ಕ ಪಂಪಿನ ಎಂಕಲ್ನ ಮೋಖ್ಯದಲ್ಲೆಪ್ಪು ಕಂಬುಲದ ಕಲೊತ್ತ ತಿರುವೈಲೋತ್ಸವಗೆ ಸರ್ವ ಧರ್ಮದ ಬಂಧುಲೆಗ್ಲ ಕಂಬುಲಾಭಿಮಾನಿಲೆಗ್ಲ ಮೋಕ್ಕೆಡಿ ಎದ್ಕೊನ್ನ ಸಂಕುಪೂಂಚ ದೇವಪೂಂಚ ಜೋಡು ಕರೆ ಕಂಬುಲ ಸಮಿತಿ ರಿಜಿಸ್ಟರ್ಡ್ ತಿರುವೇಲ್ಗುತ್ತು ವಾಮಂಚೂರು. ಸಾಹಿತ್ಯ ತುಳುನಾಡ ಕಲಶ ಬಿರುದಾಂಕಿತ ಶ್ರೀ GS ಗುರುಪುರ. ಸ್ವರ ವಿಜೆ ಮಧುರಾಜ್ ಗುರುಪುರ. ಧ್ವನಿ ಮುದ್ರಣ ಡ್ರೀಮ್ಸ್ ಸ್ಟುಡಿಯೋ ಜ್ಯೋತಿ.